ಹಾಯ್ ವೆಲ್ಕಮ್ ಟು ವಿಜೆ ತೇಜೇಶ್ ಉಡುಪಿ ಯೂಟ್ಯೂಬ್ ಚಾನಲ್. ಸೊ ಎಂಚಲ್ಲರ ಮಾತಾಗಿಲ್ಲ. ಸೊ ದಾದ ಬಣ್ಣಗ ಇನಿತವಲಾಗುಡು ನಮ್ಮ ಪೋಂದುಲ್ಲ ಶ್ರೀ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರುಡಿ ತೋನ್ ಸೈಡೆಗ್ ಅಲ್ಪ ನನ್ನ ಸಮಗ್ರ ಜೀರ್ಣೋದ್ಧಾರವೆರಗೊಂಡು ಮುಲ್ಪಡ್ದು ನೇಜರ್ಡು ಒಂಜಿ ಸ್ವಾಗತ ಗೋಪುರ ಪಾಡ್ದೇರು. ಸೊ ನಮ್ಮ ಸಂತೆ ಕಟ್ಟೆಡ್ದು ಸೀದಾ ನೇಜರ್ದ ರೋಡ್ ಬತ್ತಡು ನೇಜರ್ಡ್ ಒಂಜಿ ಗ್ರೌಂಡ್ ಯಾಪಲ ನಮ್ಮ ಸ್ಪೋರ್ಟ್ಸ್ ಒಂದಿಪ್ಪುನು ಐತ ಕೈತಲ್ಡಿ ಇಲಾಗ ಒಂಜಿ ರೋಡ್ ಪೋಪುನು. ಆ ರೋಡ್ ಶ್ರೀ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರಡಿ ತೋನ್ಸೆ ಪಂಡದು ಒಂಜಿ ಸ್ವಾಗತ ಗೋಪುರ ಪಾಡ್ದೆ. ಸೊ ಮುಲ್ತ ಜರ್ನಿ ಸ್ಟಾರ್ಟ್ ಆಪುನು. ಈ ಗರಡಿದ ಜೀರ್ಣೋದ್ಧಾರಡು ನಾವು ಮಾತಗ್ಲ ಪಾಲ್ ಪಡಿ ಹೊಡಪುಂಡು ದಯಗ್ ಬಣ್ಣಗ ಈ ಗರಡಿದ ವ್ಯಾಪ್ತಿಡ್ ಬರ್ಪಿನಂಚಿತ್ತಿನ ಐನ್ ಪ್ಲೇಸ್ ಇಲ್ದಾದಲ್ಲ ಆ ಪ್ಲೇಸ್ ದ ಮಾತ ಭಕ್ತಿಯರ್ ಬಿಡುದು ದೂರ ಉಡ್ದು ಪೂರ ಭಕ್ತಿಯರ್ ಬರ್ಪೇರು. ಅವು ಬಿಡುದು ಊರ್ದ ಕಮಿಟಿನ್ ಬಿಡುದು ಬಾಂಬೆಡ್ ಕಮಿಟಿಲುಲ್ಲ ಅಂಚನೆ ಪಿದೇರ್ ಡಿಪ್ಪನಗ್ಲು ಒಂಜಾತಿ ಸಪೋರ್ಟ್ ಮಲ್ಪೇರು. ಸೊ ಮಾತಗ್ಲ ಸಪೋರ್ಟ್ ಮಲ್ತದೆ ಸುಮಾರು 7.5 ಕೋಟಿ ರೂಪಾಯಿ ವೆಚ್ಚುಡು ಇಡೀ ಗರಡಿ ಹೊಸತಾವೆರೆಗೊಂಡು ಅವನ ಮುಲ್ತಿಡ್ದು ಸೀದಾ ನಮ್ಮ ಗರಡಿಗೆ ಪೋಯಿ. ಸೊ ಗರಡಿ ಪೋಪಿನಂಚಿತ್ತಿನ ರೂಟ್ಲ ತೋಪ ಹೆಚ್ಚಿನಗಲೆ ಗರಡಿ ಪೋಪಿನಂಚಿತ್ತಿನ ರೂಟ್ ಗೊತ್ತುಂಡು. ಆಂಡಲ ಹೊಸತಿಯರ್ಲ ಫಸ್ಟ್ ಟೈಮ್ ಬರ್ಪರ್ಡ ಎಂಚ ಬರುಡು. ಸೊ ಸಂತೆ ಕಟ್ಟಿಡ್ದು ಬತ್ತಿ ಬಕ್ಕ ನೇಜಾರು ಬರುಡು. ಸೊ ನೇಜಾರ್ದು ಸ್ವಾಗತ ಗೋಪುರಡ್ದು ಸೀದಾ ಬತ್ತರ್ಡ ಆ ರೋಡ್ ಎಂಚ ಪೋಪುನು ಒಡೆಮುಟ ಪೋಪುನು ವಾರೋಡ್ ಹೊಡ್ದು ಪೋರೆಗೆ ಪೂರಲ ತೋಪುವ ಎಂಟ್ರಿ ಒಂಜಿ ರೋಡ್ ಉಂಡು ಎಕ್ಸಿಟ್ ಒಂಜಿ ರೋಡ್ ಬರಲಿ ಈ ಜನ ರೆಡ್ ರೋಡ್ ಯೂಸ್ ಮಲ್ತೊಂದು ಬರಲಿ. ಸೊ ನಿಗಳಿಗೆ ವಾ ರೋಡ್ ಕಂಫರ್ಟೇಬಲ್ ಆಪುಂಡು. ಸೊ ನಿಗಲ ಆ ರೋಡ್ ಬರಲಿ ಅಪನ ಸೀದಾ ಇಸೆ ನಮ್ಮ ಪೋಯಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರಡಿ ತೋನ್ ಸೈಡೆಗ್ ಎಸ್ ನಮ್ಮ ಇತ್ತೆ ತೂಲೆ ಗರಡಿದ ದ್ವಾರ ತೂವೊಂದುಲ್ಲ ಶ್ರೀ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರಡಿ ತೋನ್ಸೆ ಬಂಡದು. ಸೊ ಕೋಟಿ ಚೆನ್ನೈರ್ನ ಐಟಂಜಿ ಸ್ಟ್ಯಾಚ್ಯುಲ ಮಲ್ದೇರು. ಸೊ ಬಾರಿ ಶೋ ಕೂಡ ಉಂಡು. ಕೆಲವು ಗರಡಿಲೆಡೆ ಪ್ರತೀತಿ ಪಡೆಯನಂಚಿತ್ತಿನ ಗರಡಿಲೆಡೆ ಒಂದುಲ ಒಂಜಿ ಗರಡಿದ ರೋಡ್ ದಿಂಚ ಪೋರ್ಡೆ ಅಡೆಮುಟ್ಟಲ ರೋಡ್ ತೋಪವೇನಿಗಲಿ ಈ ಜಂಕ್ಷನ್ ಮುಲ್ಪ ಒಂಜಿ SBI ದ ATM ಲ ಉಂಡು. ಸೊ ಮುಲ್ಪ ರಡ್ಡ್ ಪ್ಲೇಸಸ್ ಉಂಡು. ಒಂಜಿ ಕೆಮ್ಮಣ್ಣು ಹೂಡೆ ಡೆಲ್ಟಾ ಬೀಚ್ ಕೆಮ್ಮಣ್ಣು ಹೂಡೆ. ಸೊ ಇಂಚಿ ಹೊನ್ನಪ್ಪ ಕುದ್ರು ಇಂಚಿಡ್ಲ ಪೋರೆಗಾಪುನು. ಬಟ್ ಇತ ಪೂರಗಲ ಈ ಶಣೆ ವೃತ್ತದ ಕೈತಾಳ್ ಡಿಪ್ಪುನ ಅಂಚಿತ್ತಿನ ರೋಡ್ ಉಡೆ ಪೋಂದುಲ್ಲೇರು ದಯಗ್ ಬಣ್ಣಗ ಈ ರೋಡ್ ಸೀದಾ ಗರಡಿಗೆ ಪೋಪುನು. ಅಂಚನೆ ರಿಟರ್ನ್ ಬರ್ನಾಗ ಈ ರೋಡ್ ನಮ್ಮ ರಿಟರ್ನ್ ಬರಲಿ ಬರ್ರೆಗಿಪ್ಪನಗಲ್ ಮಾತಗಲ್ಲ ಬಲ್ಲಿ ವರ ವಿಸಿಟ್ ಕೊರ್ಲೆ. ಸೊ ನಮ್ಮನೆ ಊರ್ದ ನಮ್ಮನೆ ಗರಡಿ. ಸೊ ಏರ್ಲ ಮಿಸ್ ಮಲ್ಪೊಡ್ಚಿ ಅಂಚನೆ ಬರ್ಪಿನಗಿಲು ಮಾತಗಲ್ಲ ಅಂತೆ ಐನಾತ್ ಬೇಗ ಬಲ್ಲೆ ಏನಕ್ಕೆ ಬಂದಾಗ ಜೀರ್ಣೋದ್ಧಾರ ದುಂಬುಲ ನಿಕಲ್ನ ಸಹಕಾರ ಬೋಡು ಜೀರ್ಣೋದ್ಧಾರ ಆಯ್ಬೇಕಂತ ಆಬ್ವಿಯಸ್ಲಿ ಎದಾಲ್ ನಿಖಲ್ ಬರಂದೆಪ್ಪೋಡು ನಿಕಲ್ನ ಸಹಕಾರ ನಿಖಲ್ ಮದಪೆರೆಗಿಜ್ಜಿ. ಸೊ ಅಂಚಾದ ದಿಪ್ಪನಗ ಸೊ ನಿಖಲ್ ಮಿಸ್ ಮಲ್ಪಂದೆ ಪೂರಗಲ್ಲ ಬರೋಡು. ಇತ್ತೆ ನಮ್ಮ ಮುಲ್ಪ ತುಲೆ ಆ ರೋಡ್ ಉಲಾಯ್ ಬತ್ತಬಕ್ಕ ಲೆಫ್ಟ್ ಗೊಂಜಿ ಮೈನ್ ರೋಡ್ ಹೋಗ್ಬೋದು. ಬಟ್ ನೆಟ್ ರೈಟ್ ಗೊಂಜಿ ಟರ್ನ್ ಉಂಡು ಒಂಚೂರು ದುಂಬರ್ನಾಗ ರೈಟ್ ಟರ್ನ್ ಉಂಡು. ಸೊ ಆ ರೋಡ್ ಉಡುಪಾಡು ಸೀದಾ ಗರಡಿಗೆ ಹೋಗೋಣ. ಎಸ್ ಫೈನಲಿ ನಮ್ಮ ಗರಡಿ ದಾಟಿ ಬತ್ತ ದಾದ ಬಣ್ಣಗ ಲಾಸ್ಟ್ ಒಂಜಿ ರೆಡ್ ವಾರೋಡ್ ದುಂಬಿ ಅನ್ ಬನ್ನಗ ಜೋರ್ ಬರ್ಸ. ಸೊ ಅಂಚಾದದು ನಮಕ್ ಮುಲ್ತ ಒಂಚೂರು ವಿಜುವಲ್ಸ್ ಕವರ್ ಮಲ್ಪೆರಿಗೆ ಭಂಗ ಆಗಿತ್ತೇನೆ. ಸೊ ಇತ್ತೆ ಫುಲ್ ಕವರ್ ಮಲ್ಪುಗ ಐತ ಒಟ್ಟುಗೂ ಅವೇ ವಾಲಂಟಿಯರ್ ಅದೊಂದು ಜಾತಿ ಜನ ಬೇಲೆ ಪೂರ ಮಲ್ತೊಂದಿತ್ತೇರಿ. ಸೊ ಅಂಚಾದ ದಿಪ್ಪನಾಗ ಏರ್ ಪೂರ ಬೇಲೆ ಮಲ್ತೊಂದುಲ್ಲೆರ. ಸೊ ಆಗಲೇ ಮಾತಗಲೆಗ್ಲ ಥ್ಯಾಂಕ್ ಯು ದಾಯಿ ಬಣ್ಣಗ ನಿಗಲ್ನ ಮಾತಗಲ್ನ ಬೇಲೆಡಿ ನಮ್ಮ ಗರಡಿ ಇಂಜಿ ಬಾರಿ ಪೊರ್ಲುಡಿ ಜೀರ್ಣೋದ್ಧಾರ ಆವೆರೆಗೊಂಡು ಬ್ಯಾನರ್ ಪಾಡಿದಾರೆ. ಸೊ ಗರಡಿ ವಾಟ ಇಪ್ಪಡು ಜೀರ್ಣೋದ್ಧಾರ ಆಪುಂಡು ಪಂಡದು. ಸೊ ಹಾಯ್ ವಿಶ್ವಣ್ಣ. ಸೊ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರಡಿ ತೋನ್ಸೆ. ಸೊ ಜೀರ್ಣೋದ್ಧಾರ ಸಮಿತಿದ ಗರಡಿ ಪುನರ್ನವೀಕರಣದ ನೀಲ ನಕಾಶೆ. ಸೊ ಮುಲ್ಪ ನಮಕ್ ಗರಡಿದ ಅಕೌಂಟ್ ನಂಬರ್ ಡೀಟೇಲ್ಸ್ ಎಲ್ಲ ಪಾಡ್ದೇರು. ಶ್ರೀ ಬ್ರಹ್ಮ ಬೈದರ್ಕಳ ಪಂಚಧೂಮಾವತಿ ಗರಡಿ ಕೆನರಾ ಬ್ಯಾಂಕ್ದ ಅಕೌಂಟ್ ನಂಬರ್ 120029388159 IFSC ಕೋಡ್ CNRB 0001385 MICR ಕೋಡ್ 57601501 ಬ್ರಾಂಚ್ ಕಲ್ಯಾಣ್ಪುರ. ಗರಡಿದ ಇತಿಹಾಸ ಪುರ ಪಾಡ್ದೇರು. ಸ್ವಾಗತ ಗೋಪುರ ಹೊಡೆದು ಬತ್ತದ ಭಕ್ತರ ನೆಂಚ ಇಡೆಗೆ ನಮ್ಮ ಲೆಸೊಂದು ಬರ್ಪುಣು
ಐದೊಟ್ಟು ಗರಡಿಗೆ ಸಂಬಂಧಪಟ್ಟಿನ ಅಂಚಿತ್ತಿನ ವಿಚಾರದಾದ ಮನವಿದಾದುಂಡು. ಆ ಮನವಿದ ಫಸ್ಟ್ ಲೈನ್ ಬಾರಿ ಇಷ್ಟ ಉಂಡು ನಮಕ್. ನಮ್ಮಿನ ಕೆಳಗೆ ಇಂಬು ಕೊರ್ಪ ಸತ್ಯಗೆಂದಾದು ಕೊರ್ಪ ಪಂಡು ಫುಲ್ ನೆತ್ತ ಹಿಸ್ಟ್ರಿನ್ ಪೂರ ಪಾಡ್ದೇರು. ಈ ಮನವಿದ ಒಂಜಾತ್ ವಿಚಾರನು ಯಾನೇ ರೆಡಿ ಮಲ್ದಿನ ಪಂಡ್ರೆ ಇಂಕ ಮಸ್ತ್ ಖುಷಿ ಆಪುಂಡು. ದಯಗಣ್ಣಗ ಒಂಜಾತ್ ಜನಟ ವಿಷಯನು ತೆರಿಯೊಂದು ಗರಡಿದ ಬಗ್ಗೆ ಇತ್ತಿನ ಅಂಚಿತ್ತಿನ ಪುಸ್ತಕಲು ಬೊಕ ಮುಲ್ಪದ ಹಿರಿಯರ್ನ ಗಡ್ಡ ಪೂರಕ್ಕೆ ಏನೊಂದು ಈ ಒಂಜಿ ಮ್ಯಾಟರ್ ನಾನು ಒಂಜಿ ಮನವಿ ಪತ್ರ ಆಲ್ರೆಡಿ ನಿಗಲ್ನ ಇಲ್ಲಾಗ ಮಾತ್ರ ಬೈದನು. ಸೊ ಈಗ ಎಂಕೊಂಜಿ ಖುಷಿ ಇದ್ದದ ಬಣ್ಣಗ ಎಂಕಲ್ನ ಗರಡಿದ ಮನವಿ ಪತ್ರದ ಡಿಸೈನಿಂಗ್ ಇಪ್ಪು. ಸೊ ಐತೆ ಎಂಟೈರ್ ವರ್ಕ್ ಇಪ್ಪು. ಸೊ ಏನು ಎಂಕ ಮಲ್ಪನ ಅಂಚಿತ್ತಿನ ಅಂಜಿ ಪುಣ್ಯದ ಕೆಲಸ ಎಂಕ ಸಿಕ್ಕದನ್ನು ಪಂಡ್ರಿಗೆ ಭಾರಿ ಖುಷಿ ಆಪುನು. ಸೊ ಐತ ಒಟ್ಟಿಗೂ ಆ ಮನವಿ ನಿಗಲ್ ನಡೆ ಆಲ್ರೆಡಿ ಬೈದನು. ಐಟ್ ಏನ ಪೂರ ಉಂಡು 7 ಕೋಟಿ ರೂಪಾಯಿ ವೆಚ್ಚೋಡು. ಸೊ ಜೀರ್ಣೋದ್ಧಾರ ಅವರಿಗೆ ಇಪ್ಪು ಅಂಚಿತ್ತಿನ ಗರಡಿ. ಸೊ ಆ ಗರಡಿ ದಾದ ಪೂರ ಆವೇರೆ ಗುಂಡು ಪಂಡದು ಪೂರವೆನ್ಲೆ ಅನ್ನಿಗಲ ತೋಪದೆ. ಸೊ ಐಟ್ ಏನ ಪೂರ ಪಂಡ್ರಿಗುಂಡು ಅವನು ಪೂರ ಏನ್ಲ ಪಂತೆ. ಸೊ ಪ್ಲೀಸ್ ಅವನು ಓದಲೆ ವರ ದಾಯಕ್ ಬಂದಾಗ ಪೂರ ಗರಡಿದ ಮೆಂಬರ್ಸ್ನಾಗಲು. ಸೊ ಅವ ನಿಗಲ್ನ ಇಲ್ಲಾಗ ರೀಚ್ ಮಲ್ಪುನ ಅಂಚಿತ್ತಿನ ಬೇಲೆ ಏನು ಮಲ್ದಿರು. ಸೊ ನಿಗಲ್ನ ಬೇಲೆದಾದ ಬಣ್ಣಗ ಆಯ್ಕೆ ಬೋಡಾಯಿನ ಅಂಚಿತ್ತಿನ ನಿಗಲ್ನ ಸೈಡ್ದ ಸಹಾಯದಾದುಂಡು. ಸೊ ಅವಿನ ನಿಗಲ್ ಮಲ್ಪೊಡಾಪುನು ಶೀಟ್ದ ತಗಡ್ ಶೀಟ್ದ ಮಾಡಿತ್ತು. ಸೊ ಅವಿನ ಮುಲ್ಪ ಪೂರ ಗೇದೇರು. ಸೊ ನನ್ನ ಒಂಜೊಂಜಿ ರೆನೋವೇಷನ್ ಮಲ್ತಂದು ಬರ್ತದೆ. ಸೊ ಗರಡಿ ಸೊ ಜೀರ್ಣೋದ್ಧಾರ ಆವಿರಗುಂಡು. ಸೊ ಅಂಚನೆ ನೆಟ್ಟ ನಮ್ಮ ಮೇಯ್ನ್ ಎಂಟ್ರೆನ್ಸ್ದ ಉಲಾಯ್ಪುನಗ ನಮಕ್ ರೈಟ್ ಸೈಡ್ ಒಂಜಿ ಕೆರೆ ಉಂಡು. ದಯಗ್ ಬನ್ನಗ ಪೂರ ಗರಡಿ ಒಂಜಿ ಪುಷ್ಕರಣಿ ಇಪ್ಪುನು. ಸೊ ಐಟ್ ಕಾರ್ ದೆಕ್ಕದು ಉಲಾಯ್ ಪೋಪಿನ ಅಂಚಿನ ಕ್ರಮ ದುಂಬುಡಿಂಚಿ ನಡತೊಂದು ಬೈದಿನ. ಸೊ ಅಂಚಿನ ಬಲ್ಲೆ ಸೊ ಮೀನು ಪೂರ ಭಾರಿ ಶೋಕೊಂಡು ನೀರವೇ ನೀರು ಪಂಡಗ. ಸೊ ಕಂಡ ಸಾಲ ಅಂಚದ ಒಂಚೂರು ಕೆಸರು ನೀರಿಪ್ಪು. ಸೊ ಇನ್ ಪೂರ ತೂಲೆ ಸೊ ಸೀದಾ ಉಲಾಯ್ ಪೋಪಿನ ಅಂಚಿತ್ತಿನ ಪುರ್ತು. ಸೊ ದುಂಬುದ ಟೈಮ್ದ ಒಂಜಿ ಬಾಗಿಲ್ದ ವರ್ಕ್ ತುಲೆ ಅದಕ್ಕೆ ಪೂರ ಹ್ಯಾಂಡ್ ಮೇಡ್. ಸೊ ಇತ್ತ ಪೂರ ಮಿಷಿನ್ ಬೈದನು. ಸೊ ಆ ಟೈಮುಡೆ ಸೊ ಒಂದೇನೊಂದು ಬಾರಿ ಶೋ ಕೊಡು ಮಲ್ದೇರಿ ತೂಲೆ. ಸೊ ಸೀದಾ ಬಲೆ ಉಲಾಯ್ ಪೋಯಿ. ಸೊ ಮುಲ್ಪ ನೆಟ ಪೂರ ಸ್ಟೋರೇಜ್ ಪೂರ ಉಂಡು. ಸೊ ನೆಟ ಪೂರ ಪ್ರಸಾದ ಪ್ಯಾಕಿಂಗ್ ಪೂರ ಆಪುಂಡು. ಸೊ ಐತಟ್ಟು ಗೊಂದಲ ಇದು ಸ್ಪೇಸ್ ಉಂಡು. ಸೊ ನಾನು ಫುಲ್ ಕಂಪ್ಲೀಟ್ ಒಂದು ಚೇಂಜ್ ಆಪುಂಡು ಅಂಚನೆ ಉಲಾಯ್ ಬಂದಾಗ. ಸೊ ನಮಗೆ ಫಸ್ಟ್ದು ಒಂಜಿ ತುಳಸಿ ಕಟ್ಟೆ ಉಂಡು. ಸೊ ತುಳಸಿ ಕಟ್ಟೆಡೆ ಕೈ ಮುಗಿದು ಬಕ್ಕನಿಗಳು ಉಲಾಯ್ ಬರಲಿ. ಸೊ ಭಾರಿ ಇಲ್ಲ ಡೆಂಚ ಬರಲಿಕ್ಕೆ ತುಳಸಿ ಕಟ್ಟೆ ಹಾಕ್ಕೊಂಡು. ಸೊ ಅಂಚಿನ ತುಳಸಿ ಕಟ್ಟೆ ಹಾಕ್ಕೊಂಡು. ಸೊ ಐತ ಒಟ್ಟಿಗೆ ಅಶ್ವತ್ಥದ ಮರ ಉಂಡು. ಮುಲ್ಪ ಅಶ್ವತ್ಥದ ಮರ ಉಂಡು. ಭಾರಿ ಮಲ್ಲ ಮರ. ಓಕೆ ಸೊ ಗರಡಿದ ಉಲಾಯ್ ಪೋರ್ದು ಗರಡಿದ ಪಿದೆ ಒಂಜಿ ಸುತ್ತು ಪೋದದ್ದು ಬರ್ಪೇನು. ಸೊ ಗರಡಿದ ಒಳ್ಳೆಡಂತೆ ಜನ ಒಳ್ಳೆಯದು. ಸೊ ಐತ ಒಟ್ಟಿಗೆ ಮುಲ್ಪ ಉಲಾಯ್ ಬರ್ನಾಗ ನೀಗೆಲ್ಲ ಬ್ಯಾನರ್ ಪಾಡ್ದೇರು. ಸೊ ನೆಟ್ ದಾದ ಉಂಡು ಪಂಡದು ಮಕ್ಕ ಮುಲ್ಪ ದಾದ ಪೂರ ಆಪುನು ಪಂಡದ ಒಂಜಿ ಕಾರ್ಯಕ್ರಮ ಮಾಡಿದ್ದೇವೆ. ನೇಮೋತ್ಸವಕ್ಕೂ ಅನ್ನ ಸಂತರ್ಪಣೆಗೂ ಭೀಮಾವತಿ ನೇಮೋತ್ಸವಕ್ಕೂ. ಸೊ ಪೂರಲ್ಲಿ ನೆಟ್ ಉಂಡು ಡೀಟೇಲ್ಸ್ ಉಂಡು. ಐತೊಟ್ಟಿಗೆ ಯಾಪ ಸಂಕ್ರಾಂತಿ ಪಂಡದ ಐತಲ್ಲ ಒಂಜಿ ಡೀಟೇಲ್ಸ್ ಉಂಡು. ಸೊ ಐತೊಟ್ಟಿಗೂ ದಾದ ಪೂರ ಸೇವೆ ಆಪುನು ಪಂಡದ ಪೂರಲ್ಲ. ಸೊ ಬಲೆ ಒಂಜಿ ರೌಂಡ್ ಪೋಯಿ ಸೀದಾ ಪೋಯಿ ಸುತ್ತು ಬರ್ನಾಗ. ಸೊ ಭಾರಿ ಶೋಕುಂಡು. ಸೊ ಪಿರಾಕದು ಭಾರಿ ಪಿರಾಕದ ಗರಟಿಲ್ಲಡೊಂದುಲ ಒಂಜಿ. ಸೊ ಅಂಚೆನೆ ನಟ ಸುತ್ತು ಬರ್ನಾಗ ಸೊ ಒಂಜಿ ನಾಗನ ಕಟ್ಟೆಲ್ಲ ಉಂಡು. ಸೊ ಈ ಕಟ್ಟೆಲ್ಲ ನಾಗನ ಕಟ್ಟೆಲ್ಲ ರಿನೋವೇಷನ್ ಎಂಟೈರ್ ಗರಡಿದ ಆದುಂಡು. ಸೊ ರಿನೋವೇಷನ್ ಆಗುಂಡು ಒಂತ ಪಿರ ಬರ್ಪುಣು. ಸೊ ಐತೊಟ್ಟಿಗೂ ಅವು ಇಂಚ ಆಪುಣು ದಾದ ಆಪುಣು ಪೂರೆಲ್ಲ ಪ್ಲಾನಿಂಗ್ ಆದದು. ಸೊ ಐತ ಕೊಟೇಶನ್ ಪೂರ ರೆಡಿ ಅದು ಸುಮಾರು 7 ಕೋಟಿ ರೂಪಾಯಿ ವೆಚ್ಚಡು. ಸೊ ಇನ್ನು ಜೀರ್ಣೋದ್ಧಾರ ಮಲ್ಪೆರೆ ಪೂರಗ್ಲ ಪಿದಾಡ್ದೇರು. ಎಸ್ ಮುಲ್ಪ ಆಲ್ರೆಡಿ ಇನ್ನಿತ ಸಂಕ್ರಾಂತಿ ಪೂಜೆ ಆತನು. ಲಾಸ್ಟ್ ವೀಕ್ಯಾನ್ ಬಂದಾಗ ಮುಲ್ಪಗೆಲ್ಲ ಪೂರಗ್ಲ ಒಂಜಾತು ವಾಲಂಟಿಯರ್ ಆದದಾಗಲ್ಲ ಬೇಲೆನ್ ಮಲ್ತಂದಿತ್ತೇರು. ಸೊ ಕ್ಲೀನಿಂಗ್ ಪೂರ ಆತನು. ಸೊ ಆ ವಿಡಿಯೋ ನಾನು ನೆಕ್ಸ್ಟ್ ಗಿತ್ತ ಪಾಡುವೆ. ಸೊ ಆನಿದ ಪೂಜೆ ಎಲ್ಲ ನೆಟ್ ಕವರ್ ಆಪು. ಪೂರ
ಇತ್ತು ಅಂಚೆಗೆ ನಿಗಲೆ ಗಲ್ಪಲ್ಲ ಕ್ಲೀನಿಂಗ್ ಬೋರ್ಡ್ ಮೇರ್ ಕಾಂಟ್ರಾಕ್ಟ್ ಆಯ್ತು ಬೇರೆ ನಾನು ಎಂಕಲೆಲ್ಲ ಎಪ್ಪಂದೆ ಗರಡಿಡ್ ಪೂರ ಪೂಜೆ ಆತನ ಸೊ ಮರತ ಅಂಜಾತ್ ಪೂಜೆಲ್ ಬಾಕಿ ಇಲ್ಲ ಸೊ ಮರತ ಕೆತ್ತನೆ ಸ್ಟಾರ್ಟ್ ಮಲ್ಪನ ಅಲ್ಪ ಸೊ ಆ್ಯಂಡ್ ಶೆಡ್ ನಿಗಲೆ ತೋಪೆ ಅವು ಎಂದ್ ಎಕ್ಸಾಕ್ಟ್ಲಿ ಅವು ಮರತ ಕೆತ್ತನೆ ಮಲ್ಪನ ಅಂಚಿತ್ತಿನ ಶೆಡ್ ಸೊ ಅಲ್ಪ ಇರೆಗ್ ನಿಗಲೆಗ್ ಸೊ ಮರತ ಕೆತ್ತನೆ ಸ್ಟಾರ್ಟ್ ಆಪನು ಗಣವಮ್ಮ ಒಂದುಂಡು ಯಾನ್ ಬರ್ತಿನ ಟೈಮಿಂಗ್ಸ್ಲ ಕರೆಕ್ಟ್ ಉಂಡು ಐತೊಟ್ಟಿಗೆ ಮರಕ್ಕೆ ಗಚ್ಚಪಾಡು ನಂಚಿತ್ತಿನ ಒಂಜಿ ಕಿನ್ನೆ ಕ್ರಮವೆರೆಗುಂಡಿಗೆ ಸೊ ಪೂರ ಅಡೆಗೆ ಪಿದರ್ದೇರು ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ದಿನೇಶ್ ಅಣ್ಣನ ಗಾಡಿಲಿ ಅಡೆಗೆ ಪಿದರ್ದೇನು ಸೊ ಐತ ಪಿರೋಡ್ ಪೋಯಿ ವಿಡಿಯೋ ಇದು ನಾಳೆ ಒಂಚೂರು ಬೆಳಿಗ್ಗೆ ಬನ್ನಿ 9-10 ಗಂಟೆಗೆ ಅತ್ತೆ नमः सर्वेभ्यो ब्राह्मणेभ्यो नमो नमः प्रार्थयामि प्रार्थनां समर्पयामि गुरवे सर्वलोकानां षजे भवरोगिणां निधये सर्वविद्यानां दक्षिणामूर्तये नमः गजाननं भूतगणाधिसेवितं कपित्थजम्बोफलसारभक्षितं उमासुतं शोकविनाशका ಸದ್ಭಕ್ತರಾದಪ್ಪು ಅಥನಾಂಡ ಕ್ಷೇತ್ರದ ಮಾತಾ ಅಧ್ಯಕ್ಷರಾದಿಯಾಗಿ ಮಾತಾ ಪದಾಧಿಕಾರಿಗಳಾದಪ್ಪು ಸರ್ವ ಸದಸ್ಯರಾದಪ್ಪು ಭಕ್ತಾಭಿಮಾನಿಗಳಾದಪ್ಪು ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಕಮಿಟಿಗೆ ಸಂಬಂಧಪಟ್ಟಿನ ಮಾತೆಲ್ಲ ಸರ್ವ ಭಕ್ತರು ವಾವನಿ ರೂಪದ ಎದ್ದ ಬೇನೆ ಮಲ್ಕೊಡ್ಡಲ್ಲ ದೇವರಲ್ಲಿತ್ತು ಭಾರ ಪಾರದು ಪ್ರತಿಯೊಂದು ಬೇಲಿನ ನಮ್ಮ ಕರ್ಮಾಂಗನ ಆರಂಭ ಮಲ್ಕೊಂಡು ಅಂಜಾದು ಪುನಗ ಇರಿತಾತ ಕೊಟ್ಟುಡು ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟ ಮಾತ ದೇವತಾ ಸನ್ನಿಧಾನವೂ ಸಾನ್ನಿಧ್ಯವು ಆತ್ಮಪೂರ್ವಕವಾದ ಭಕ್ತಿಪೂರ್ವಕವಾದ ನಮ್ಮ ಪ್ರಾರ್ಥನೆ ಮಲ್ತದ್ದು ಸರ್ವನ್ನ ದೇವರನ್ನ ಮಿತ್ತ ಭಾರ ಪಾರ್ದು ಒಂದು ಎಡ್ಡೆ ಬೇಲಿನ ನಮ್ಮ ಪ್ರಾರಂಭ ಮಲ್ಕೊಂಡು ಅಂಜಾದು ಪುನಗ ಪ್ರತಿಯೊಂದಕ್ಕೆಲ್ಲ ದೇವರನ್ನ ದಯೆ ಬೋಡಿಗೆ ಪ್ರತಿಯೊಂದಕ್ಕೆಲ್ಲ ದೇವರನ್ನ ಅನುಗ್ರಹ ಬೋಡು ಜಗತ್ತು ದೇವರನ್ನ ಸೃಷ್ಟಿ ದೈವ ಸಂಕಲ್ಪ ದೇವರನ್ನ ಚಿತ್ತ ಪಂಕೊಂಡು ಲೆಕ್ಕಾಚಾರ ಅಂಚಾದ ದೇವರನ್ನ ಅನುಗ್ರಹದ ಅಂತ ಜಗತ್ತು ಎಂಚಿನ ನಡಪರೆಗಳ ಸಾಧ್ಯತೆ ಇಜ್ಜಿ ಏರೇರ್ನ ಕೈತು ವಾವಾ ಪುರ್ತುಗು ಎಂಚಿನ ನಡಪೂಡ ಪೂರ ದೇವರನ್ನ ಚಿತ್ತ ದೇವರನ್ನ ಸಂಕಲ್ಪ ಅಂಚಾದ ನೀನು ಪೂರ ಯೋಚನೆ ಮಾಡ್ಕೊಂಡು ಬಂದಾಗ ಪ್ರತಿಯೊಂದು ಕಾಲ ಗಳಿಗೆ ಸಂದರ್ಭ ಸಮಯ ನೀನು ಪೂರ ನಂಗೆ ಪ್ರತಿಯೊಂದು ವಿಚಾರಗಳ ನಂಗೆ ಯೋಚನೆ ಮಲ್ಕೊಡ್ಡ ದೇವರನ್ನ ಸಂಕಲ್ಪ ಬಂದ ನಮ್ಮ ಯೋಚನೆ ಮಲ್ಕೊಂಡು ಮಾತಾಡ್ತಂದ ಕತ್ತಲ ಇನಿ ಬೊಲ್ಪಾತಂದು ಭಯಾನಗ ಕತ್ತಲ ಆಗುತ್ತ ಕತ್ತಲೆ ಹೋದ್ರೆ ಎಲ್ಲ ಕಾಂಡೆ ಕೊಡೋರ ಬೊಲ್ಪ ಆಗುತ್ತ ಪ್ರತಿಯೊಂದೇ ವಿಚಾರಗಳ
ಆ ದೇವರನ್ನ ಇಡೀ ಸೃಷ್ಟಿ ಸ್ಥಿತಿ ಲಯಾದಿ ಪ್ರತಿಯೊಂದಿತ್ತು ಕಾರಣವ ಆ ಪರಮಾತ್ಮ ದೇವರ ನಮ್ಮ ಮಾತ್ರ ಸೇರಿದಿನ ನಾವು ಅಂಚಾದ ಬಂತು ಪೂರ್ವ ಹಿರಿಯರನ್ನ ತೃಣಮಪಿ ನಟಲತಿ ತೇನವಿನ ದೇವರನ್ನ ಸಂಕಲ್ಪದ ಅಂತ ಒಂದು ಪಜಿರ್ಲ ಪಂದರಿಗೆ ಸಾಧ್ಯತೆ ಇದ್ದೀವಿ ಅಂಚಾದ ಪುನಗ ನಮ್ಮ ಮಾತೆಲ್ಲ ಈ ಜಗತ್ತಿನ ಭಕ್ತನಗಳು ನಮ್ಮ ಮಾತೆಲ್ಲ ಪ್ರತಿಯೊಂದು ವಿಚಾರಗಳ ದೇವರೇ ಸರ್ವಸ್ವಲ್ಲ ದೇವರೇ ಪೂರೈಕಲಪ್ಪ ನಮ್ಮ ಯೋಚನೆ ಮಾಡ್ಕೊಳ್ಳ ಆ ಭಕ್ತಿ ನಿಷ್ಠೆ ಪ್ರಾಮಾಣಿಕ ರೂಪ ನಮ್ಮ ದೇವರನ್ನ ಆರಾಧನೆ ಮಲ್ತೊಂದು ಭಕ್ತಿಲಕ್ಕೆ ನಂಗೊಂಜಿ ಪೂರ್ವ ಜನ್ಮದ ಒಂಜಿ ಸುಕೃತ ಕೋಟಿ ಪುಣ್ಯದ ಫಲರೂಪವಾದ ನಂಗೊಂಜಿ ಒಂದು ವಿಶೇಷವಾದಂತಿನ ಒಂಜಿ ಕ್ಷೇತ್ರಡು ನಂಗೆ ವಿಶೇಷವಾದ ಜೀರ್ಣೋದ್ಧಾರನ ಐಕ ತತ್ಸಂಬಂಧವನ್ನ ಎಡ್ಡೆ ಬೇಲೆ ಮಲ್ಪುನ ಸೌಭಾಗ್ಯದ ಸೇವೆ ಮಲ್ಪುನ ಸೌಭಾಗ್ಯ ದೇವರ ನಂಗೆ ಕೊಡ್ಕೊಂಡು ಅಂತಾದ ಪುನಗ ಗ್ರಾಮದ ದೇವರಿನ ಸುರೂಕು ನಮ್ಮ ವಂದನೆ ಮಲ್ತದು ಗ್ರಾಮ ದೇವರನ್ನ ಮಹಾಪೂಜೆಗೆ ತರೆನ ತಗ್ಗಾದು ಗ್ರಾಮ ದೇವರನ್ನ ಆಶೀರ್ವಾದ ಜೊತೆಂದು ಅವು ತಪ್ಪುನಗ ಗ್ರಾಮದ ದೈವಲಿತ್ತನ್ನಲ್ಲ ಗ್ರಾಮಗೂ ಸಂಬಂಧಪಟ್ಟಿನ ದೈವ ಸಾನ್ನಿಧ್ಯ ಮಾತ ನೆನವರಿಕೆ ಈ ಭೂಮಿ ತುಂಬುದನ ನಾಗದೇವರನ್ನ ಸರತ್ತ ನಾಗದೇವರನ್ನ ಆಧಾರ ಪತೊಂದು ನಮ್ಮ ಮಾತ ಪೂರ್ವ ಹಿರಿಯರನ್ನ ಪ್ರಾರ್ಥನೆ ಮಾಡ್ತದೆ ಅವಲ ಬಾರಿ ವಿಶೇಷವಾದ ಬ್ರಹ್ಮ ಬೈದರ್ಕಲ್ಲ ಕ್ಷೇತ್ರದ ಮತ್ತೆ ಕ್ಷೇತ್ರಡು ಪುನಃ ಮಾತ ಸಮಸ್ತ ಸಾನ್ನಿಧ್ಯನು ಆರಂಭದ ಪುರ್ತುಡು ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ತದೆ ಇನ್ನು ನಮ್ಮ ಎಂಚಿನ ಒಂದು ಪೊರ್ಲುದ ಬೇಲೆಗೆ ನಮ್ಮ ಜಟಿಪಿ ತರದನ ಈಗ ಬೋಡಿತಿಲಕ ನೂತನವಾದ ನವೀನವಾದ ನಿರ್ಮಿತಾಪನ ಆಯ ಪ್ರಮಾಣದ ಯೋಗ್ಯವಾದ ನಿರ್ಮಿತಾಪನಂಚನ ಎಂಚಿನ ಪುನರ್ ಪ್ರತಿಷ್ಠಾಪನಾದಿ ಮತ್ತೆ ಎಂಚಿನ ನವೀಕರಣಕ್ಕೆ ಸಂಬಂಧಪಟ್ಟಿನ ಬೇಲೆ ಉಂಡ ಆಯ್ತಾ ಇನಿ ವಿಶೇಷವಾದ ಈ ಮಣ್ಣಡು ನಂಗೆ ಐಕ ಬೋಡಿತಿಲಕ ವ್ಯವಸ್ಥೆಗೆ ಬೋಡಿತಿಲಕ ಪೊರ್ಲುದ ವಿದ್ವಾಂಸರಾಯನಂಚಿನ ಗುರುಕುಲ್ನ ಮೂಲಕವಾದ ಆಯ ಪ್ರಮಾಣ ಶಿಲ್ಪಶಾಸ್ತ್ರನ ಅಧ್ಯಯನ ಮತ್ತೊಂದು ಬತ್ತನ ಎಕ್ಕಾರ್ಧ ಮಣ್ಣದ ವಿಶೇಷವಾದ ಶಿಲ್ಪ ವರೇಣ್ಯರಾಯನಂಚಿನ ಶ್ರೀಯುತ ಪ್ರಜ್ಞೇಶ್ ಆಚಾರ್ಯನ ಮುಖಾಂತರವಾದ ಐದೊಟ್ಟಿಗೂ ಮಾತ ಶಿಲ್ಪಿನ ಸಮಾಗಮನದ ಒಟ್ಟಿಗೂ ವಿಶೇಷವಾದಂತಿನ ಐಕ ಕ್ಷೇತ್ರಕ್ಕೂ ಬೋಡಿಸ್ತಿಲೆಕ್ಕ ಐಕ ಆ ಮರತ ಬೇಳೆ ಎಂಚಿನ ಶಿಲ್ಪ ಕೆಲಸ ಉಂಡ ಅವೇನು ಇನ್ನಿದ್ದು ಬೊಕ್ಕ ನಮ್ಮ ಎಂಚ ಆರಂಭ ಮಲ್ಪುನ ಅಲ್ಪ ಪ್ರಾರಂಭದ ಪೊರ್ತುಡು ಮಾತ ದೇವರಿಂಚ ಪ್ರಾರ್ಥನೆ ಮಲ್ಪೊಂದು ಬರ್ಪೊನ ಅದೇ ಪ್ರಕಾರವಾದ ಆರಂಭದ ಪೊರ್ತುಡು ಮಹಾಗಣಪತಿ ದೇವರನ್ನ ಮಿತ್ತು ಭಾರಪಾರ್ದು ವಿಘ್ನಾಧಿಪತಿ ವಾರೂಪದ ಅಡ್ಡೆ ತಡೆ ವ್ಯತ್ಯಾಸ ಲೋಪ ದೋಷ ಎಂಚಿನ ನಿರ್ವಿಘ್ನವಾದ ವಿಘ್ನ ಬರಂದೆ ನಿರ್ವಿಘ್ನವಾದ ನೆರವೇರು ನಲ್ಪ ಮಹಾಗಣಪತಿ ದೇವರನ್ನ ಅನುಗ್ರಹಕ್ಕೆ ಬೋಡಿತಿಲ್ಲಕ್ಕ ಈ ಮಣ್ಣಡೆ ನಾವೆಂಚಿನ ಮತ್ತ ಬೇಲೆ ಮತ್ತ ಮಿಕ್ಸಿಗೆ ಮತ್ತ ಆ ಶಿಲ್ಪಶಾಸ್ತ್ರದ ಆ ಮರ ಪೂರ ಮತ್ತ ಕೆತ್ತನೆ ಅದು ಎಂಚಿನ ಮತ್ತ ಬೇಲೆ ಅವರಿಗುಂಡ ಅವು ಮಾತ ಸುಸೂತ್ರವಾದ ಎಡ್ಡೆಡ ನಡಪುನಲ್ಪ ಆರಂಭದ ಪೊರ್ತುಡು ಮಹಾಗಣಪತಿ ದೇವರನ್ನ ನಮ್ಮ ಪ್ರಾರ್ಥನೆ ಮತ್ತು ನಮ್ಮ ಜೊತೆ ಬಿದ್ದ ನಮ್ಮ ಆದ್ಯ ಕರ್ತವ್ಯ ಅಂಜಾದೊಪ್ಪನಾಗ ಇದಿತಾದ ಪೊರ್ತುಡು ಮಹಾಗಣಪತಿ ದೇವರನ್ನ ಪ್ರೀತ್ಯರ್ಥವಾದ ಗಣಹೋಮ ಮತ ಗಣಪತಿ ಹೋಮ ನಮ್ಮ ಸಂಕಲ್ಪ ಮಲ್ತದ ಅಂಜಾದೊಪ್ಪನಾಗ ದೇವರ ನಂತ ಮಾತ ನಮ್ಮ ಕೈಪತ್ತು ಐದೊಟ್ಟಿಗೂ ಆ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟ ಅಧ್ಯಕ್ಷರು ಉಳ್ಳೇರು ಐದೊಟ್ಟಿಗೂ ಮಾತನಿಗಲ್ಲ ಆ ಪದಾಧಿಕಾರಿ ಮತ ಉಳ್ಳೇರು ಸರ್ವ ಸದಸ್ಯರು ಉಳ್ಳೇರು ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟನ ಭಕ್ತರು ಮತ ಉಳ್ಳೇರು ಈ ಊರ್ದ ಪರ ಊರ್ದ ಮಾತ ಮತ ಭಕ್ತರು ಉಳ್ಳೇರು ಮಾತರ್ನ ಸಹಕಾರದ ಪ್ರಕಾರ ಜೊತೆ ಬೆದ್ದನಂಚಿನ ಪೂರ ಬೇಲೆ ಶಿಲ್ಪಿನ ಮೂಲಕವಾದ ವಾರೂಪದ ತೊಂದರೆ ಬರಂದ ನಮ್ಮ ಎಂಚ ದಿನಾಂಕನ ಒಂತ ಪೊತ್ತಾನಗನೆ ದಿನಾಂಕಂಚ ನಮ್ಮ ನಿಗದಿ ಮಲ್ಪೋನ ಆ ದಿನಾಂಕಗೂ ಸರಿಯಾದ ಪೂರ್ವಾಭಾವಿಯಾದೆ ಪೂರ ಬೇಲಿನ ಎಡ್ಡೆಡು ನಡಪುನಲ್ಪ ದೇವರ ನಂಗೆ ಅನುಗ್ರಹ ಮಲ್ಪ ಅದು ಕೊರ್ದು ವಾರೂಪದ ವ್ಯತ್ಯಾಸ ಬರಂದೆ ಎರೆಗ ಏರ್ನ ಮನಸ್ಸಿರ್ಲ ಯಾವ ರೂಪದ ಕಲ್ಮಶ ಬರಂದೆ ಮಾತರ್ಲ ಪ್ರೀತಿ ವಿಶ್ವಾಸಡು ಸಾಮರಸ್ಯಡು ಎಡ್ಡೆದ ಬೇರನ್ನ ಪೊರ್ತುಡು ಎಡ್ಡೆಡು ನಡಪುನಲ್ಪ ದೇವರ ನಂಗೆ ಅನುಗ್ರಹ ಮಲ್ಪ ಅದು ಗುರ್ದು ಅವಲ ಇನಿ ನಡಪುನಂಚನ ಗಣಪತಿ ಹೋಮಿಂಚನುಂಡ ಪೂರ ಗಣಪತಿ ಹೋಮುಡ್ದು ಪ್ರಾರಂಭ ಆದ ಆ ಕ್ಷೇತ್ರದ ನವೀಕರಣ ಪುನರ್ ಪ್ರತಿಷ್ಠಾಪನಾದಿ ಬ್ರಹ್ಮಕಲಶ ಪರ್ಯಂತರವಾದ ಪೂರ ಜತಿಪಿದಜ್ಞ ಎಡ್ಡೆದ ಬೇರನ್ನ ಪೊರ್ತುಡು ಎಡ್ಡೆಡು ನಡಪುನ ದೇವರ ನಂಗೆ ಅನುಗ್ರಹ ಮಲ್ಪ ಅದು ಕೊರ್ಲು ದೇವರೇ ಪಡೆದು ಕ್ಷೇತ್ರದ ಮಾತ ದೇವರನ್ನ ಶರಣಾರವೆಂದು ಪ್ರಾರಂಭದ ಪೊರ್ತುಡು ಭಕ್ತರು ದುಂಬತ್ತಾದಿ ಒಂದು ನಮ್ಮ ಮಾತರ್ಲ ಆ ಪರಮಾತ್ಮನ ಸನ್ನಿಧಾನ ಪ್ರಾರ್ಥನೆ ಮತ್ತೊಂದು ಫಲನ್ಯಾಸ ಮಲ್ಪುಗ ಫಲನ್ಯಾಸ ಕಾಲೇ ಮುಹೂರ್ತಮಸ್ತು ಪ್ರಾರ್ಥನಾಂ ಸಮರ್ಪಯಾಮಿ ಎಸ್ ಮಾತೆರ್ಲ ತುಯ್ಯರು ಸೊ ಗರಡಿಡೆಡ್ ಸೊ ಆಯ್ತಾ ಸಂಬಂಧಪಟ್ಟಿನ ಮರತ ಕೆಲಸ ಮಲ್ಪ ನಂಚಿನಲ್ಪ ಗಣಹೋಮ ಒಂದುಂಡು ಸ್ಟಾರ್ಟ್ ಆಂಡು ಸೊ ಪ್ರಾರ್ಥನೆ ಪುರ ಬಾರಿ ಶೋಕುಡು ಮಲ್ತೀರ್ ಬಟ್ರು
ಸೊ ಐನಾತ್ ಬೇಗ ಮಾತ ಬೇಲೆ ರಿಲೇಟೆಡ್ ಆವಡ್ ಪಂಪಿನ ಎಂಕಲ್ನ ಆಶಯ. ಸೊ ಇನಿ ಈ ಗರಡಿದ ವ್ಲಾಗ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ನಾ ದುಂಬುಲ ಗರಡಿದ ಬಗ್ಗೆ ಒಂಜಾತ ವಿಷಯ ನಿಗಲೆನ್ ತೆರಿಪುವ ಅಂಚಿನಿ ಗರಡಿ ಸಂಬಂಧಪಟ್ಟಿನ ಅಂಚಿತ್ತಿನ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ತೋನ್ಸೆ ಗರಡಿದ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ಅವೆಲ್ಲ ಫಾಲೋ ಮಲ್ಪಲೆ ಮಾತೇರ್ಲ ಪಣೊಂದು. ಸೊ ಎನ್ನ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪೆ. ಸೊ ಏರ್ ಪುರ ವಿಡಿಯೋ ತೂವೊಂದುಲ್ಲರು. ಸೊ ಏರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಬಾಕಿ ಉಂಡು. ವಿಜಯ ತೇಜಸ್ ಉಡುಪಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಐತೊಟ್ಟು ಈ ವಿಡಿಯೋನ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಸೊ ಅಂಚನೆ ಎನ್ನ ಈ ಬೀಸ್ಡ್ ನನಾತ್ ಕಾರ್ ಬ್ಲಾಗ್ ಮಲ್ತಂದೆಪ್ಪೆ ಒಂಜೊಂಜಿ ಕಡೆಗೆ ಪೋಂದೆಪ್ಪೆ. ಸೊ ಅಂಚನೆ ಒಂಜಿ ದೂರ ಪೋಪಿನ ಪ್ಲಾನ್ ಲ ಉಂಡು. ಸೊ ಅವೆಲ್ಲ ಐನಾತ್ ಬೇಗ ಸೊ ಮಲ್ಪೆ. ಸೊ ಐತ ಒಟ್ಟುಗು ಸೊ ಕಾರ್ದ ಒಂಜಿ ತುಳುಟು ರಿವ್ಯೂ ಮಲ್ಪೆರೆಗ್ಲು ಉಂಡು. ಸೊ ಎಂಚ ಉಂಡು ಕಾರ್ದ ಆಪ್ಷನ್ಸ್ ಪೂರ ದಾದ ಪಂಡ. ಸೊ ತುಳುಟು ತೂಕ ಪಂಡ ಎನ್ನ ಡ್ರೈವ್ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಎಂಕ ಗೊತ್ತಿಪ್ಪನ ಇನ್ಫಾರ್ಮೇಶನ್ ಮಾತ ಪೂರ ಇನ್ಫಾರ್ಮೇಶನ್ ಎಂಕ ಪಂಡ್ರೆಗ್ ಬಂಗಾವು. ಎಂಕಿನ ಪೂರ ಇನ್ಫಾರ್ಮೇಶನ್ ಗೊತ್ತುಂಡು ಅವಿನ್ ಖಂಡಿತವಾದ ನೀವು ಶೇರ್ ಮಲ್ಪೆ. ಸೊ ಇಂಚನೆ ಎನ್ನ ವಿಡಿಯೋಸ್ ಅಂತೂ ಒಂದು ಪ್ಲೈ ತೊಟ್ಟುಗು. ಸೊ ಎನ್ನ ಆತ್ಮೀಯರಾಯಿನ ಮಂಜುನಾಥ್ ಚೇರ್ಕಾಡಿ ಅಂಚನೆ ಮೇಘ ಪೂಜಾರಿ ಮೊಗಲ್ನ ಆರ್ಯ ಸಂಸ್ಥೆದ 4ನೇ ವರ್ಷದ ಸೊ ಸೆಲೆಬ್ರೇಷನ್ ಇನಿ ಉಂಡು. ಸೊ ಉಡುಪಿದ ರಾಜ್ ಟವರ್ ಉಂಟು ಆಗಲ್ಲ ಮಾತ ಎಂಟೈರ್ ಫೆಸಿಲಿಟಿ ನಿಗಳಿಗೆ ಏನು ಬೋರ್ಡ್ ಬಣ್ಣ ಒಂಜಿ ಇವೆಂಟ್ ಬಸ್ಸಿನ ಇಪ್ಪು ಒಂಜಿ ಪ್ಲೇಸ್ಮೆಂಟ್ ಇಪ್ಪು ಪೂರ ಫೆಸಿಲಿಟಿ ಲಾಗಲ್ಟ ಉಂಡು. ಸೊ ಬೋರ್ಡ್ ಇತ್ತು ಪಂಡದ ಎತ್ತಿನ ನಿಗಲ ಸೋಷಿಯಲ್ ಮೀಡಿಯಾಡ್ ಆರ್ಯ ಪಂಡದ ಸರ್ಚ್ ಮಲ್ತಾರಡ. ಸೊ ಅಲ್ಲ ನಿಗಳಿಗೆ ಸಿಕ್ಕೊಂಡು. ಸೊ ಉಡುಪಿದ ಪುಗಾರ್ತದ ಸಂಸ್ಥೆ ಒಂಜಿ ಮಂಜುನಾಥ್ ಚೇರ್ಕಾಡಿ ಬೊಕ್ಕ ಮೇಘಾ ಪೂಜಾರಿ ಮೊಗಲ್ನ ಸಂಸ್ಥೆ. ಸೊ 4ನೇ ವರ್ಷ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲೆ. ಸೊ ಇತ್ತ ಎಂಕಲ್ ಅಡೆಗೆ ಪೂಜೆಗೆ ಅನ್ ಪೋಂದುಲ್ಲೆ. ಸೊ ಆಗಲ್ಲ ಫರ್ಮುಲ ಬಾರಿ ಒಂಜಿ ಪೊರ್ಲು ಡಿಪ್ಪಡ್ ನನಾತ್ ವರ್ಷದ ಸಾಧನೆ ಮಲ್ಪನ ಅಂಚಿತ್ತಿನ ಆವಾರ್ಡ್ ಪಂಡದಕ್ಕೆ ಏನೊಂದು. ಸೊ ಎನ್ನ ವ್ಲಾಗ್ ನೀಡಿಗೆ ಎಂಡ್ ಮಲ್ಪೆ ಕೂಡ ಏರ್ ಪುರ ಸಬ್ಸ್ಕ್ರೈಬ್ ಮಲ್ಪರೆ ಬಾಕಿ ಇಲ್ಲರ. ಸೊ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಐತೊಟ್ಟಿಗೆ ಏರ್ ಪುರ ವಿಡಿಯೋನು ತಗೊಂದುಲ್ಲರ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ ಪಡೊಂದು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ಯಾಪಲ ತೆಲ್ತೊಂದೆಪ್ಲೆ ಎನಿಗೆ ಪಂಡ ಮಜಾಟ್ ಹಾಕಿಸ್ ಒಂಜಿ ಡೈಲಾಗ್ ಅಲ್ಪ ಪೋಂಡಲ ಮಾಡ್ತೀವಿ. ಯಾಪಲ ತೆಲ್ತೊಂದೆಪ್ಲೆ ಬಿಕಾಸ್ ನಮ್ಮ ಏತ್ ತೆಲ್ಪು ನಮಕ್ ಆತ ಹೆಲ್ತಿಗೆ ಎಡ್ಡೆಗೆ. ಸೊ ಐತೊಟ್ಟಿಗೆ ಏನು ಪುರ ಮೈಂಡೆಡ್ ಪುರ ಉಂಡು ಮಾತೆಲ್ಲ ದೂರ ಆಪುಂಡು. ಸೊ ಬಂಗ ಅಂಟಿನ ಮಾತ ಮನುಷ್ಯಗಳ ಸಹಜವಾದ ಬರ್ಪುಂಡು. ಸೊ ಬಂಗನ ಮಾತ ನಮ್ಮ ಸೊ ಒಂಜೆ ಏನ ಅನ್ಪ ನಮ್ಮ ಸುಖ ದುಃಖ. ಸೊ ಸುಖ ದುಃಖ ಈಕ್ವಲ್ ಆದಿಗೆ ತೊಂಡ ಮಾತ್ರ. ಸೊ ನಮ್ಮ ಒಂಜಿ ಜೀವನ ಪೊರ್ಲು ಡಿಪ್ಪೆರೆ ಸಾತಿಗೆ. ಸೊ ಇಂಚನೆ ವಿಡಿಯೋಸ್ ಅಂತೂ ಒಂದಿಪ್ಲೆ ಒಂಜಾತ ವಿಡಿಯೋಸ್ ದೊಟ್ಟು ನಿಗಲಿದ್ರೆ ಬರ್ಪೆ. ಸೊ ಅಂಟಿಲ್ ದೆನ್ ನೆಕ್ಸ್ಟ್ ವಿಡಿಯೋ. ಬಾಯ್ ಬಾಯ್. ದಿಸ್ ಇಸ್ ಸೈನಿಂಗ್ ಆಫ್ ವಿಜಯ್ ತೇಜಸ್. ಟೇಕ್ ಕೇರ್. ಬಾಯ್.